ಮಂಗನಕಲ್ನ ಫ್ಯಾಮಿಲಿ ಉಂಡು ತಲೆ ಅವು ಪೇಂಟು ಪಿಂತುಲ ಮೂಜಿ ಮಂಗನಕಲು ಇಲ್ಲತೆ ಮೂಲ ಮೂಜಿ ಮಂಗನಕಲು ಅಂತ ತೂ ಒಂದಿಲ್ಲ ಧರ್ಮಸ್ಥಳದ ಪಾರ್ಕ್ ಟೆಂಪಲ್ ಸೈಡ್ ಮಸ್ತ್ ಮೀನುಂಡು ಬಲಿ ಬನ್ನಿ ತೂವರೆ ಬಲಿ ಬನ್ನಿ ಕೆಂಪು ಕೆಂಪು ಕಲರ್ ಗೈಸ್ ಹೆಂಗಲ್ಲ ಕೈ ಕಲ್ ಬತ್ತಲ್ದಿಲ್ಲ ಮಂಗಿ ಅಪ್ಪ ತಿಂತೀನಿ ಸಣ್ಣಕ್ಕೆ ಅಪ್ಪ ಕೊರ್ಲೆ ಬನ್ನಿ ಏನಿಗೆ ಬಟ್ಟಗ ಬಟ್ಟಗ ಹಲೋ ಬಟ್ ಫ್ಯಾಮಿಲಿ ಗೈಸ್ ಗುಡ್ ಈವ್ನಿಂಗ್ ಮಾತಿರಲ್ಲ ಅವೇನಿತ ಬ್ಲಾಗ್ ನಿಕ್ಲೆ ಗೊತ್ತಿಪ್ಪು ಗುಡ್ ಈವ್ನಿಂಗ್ ಪಂಡ ಅನ್ನ ಬ್ಲಾಗ್ ಬೂರುನ್ ಬಯ್ಯ ಈಗೋಸ್ಕರ ಗುಡ್ ಈವ್ನಿಂಗ್ ಬನ್ಪುನಿ ನಾನು ಸೊ ಮೆಗ್ದಿಕೆ ಎನ್ನು ಗುಡ್ ಈವ್ನಿಂಗ್ ಬನ್ನೊಂದುಲ್ಲ ಅಂತ ಬಂದು ಗಂಟೆಕ ಐನ ಬರೋದುಂಡು ಸೊ ಪಿದಾಡೊಂದುಲ್ಲ ನಮ್ಮ ಮಾತ ನಿಕ್ಲೆ ಗೊತ್ತಿಪ್ಪು ಲಾಸ್ಟ್ ಬ್ಲಾಗ್ ಪಂದಿತ್ತೇನೆ ಪೋರುಂಡು ಧರ್ಮಸ್ಥಳಕ್ಕೆ ಬಂದು ಅಂಚ ತುಲಿ ಚಾ ಒಂಚಿ ಪರೋದು ಮಾತೆಲ್ಲ ರೆಡಿ ಆಗುದಿಲ್ಲ ಇದು ತುಲೆ ನಮ್ಮ ಮುಲ್ ರೆಡಿ ಅದು ಫುಲ್ಲು ಟ್ರೆಡಿಷನಲ್ ಅದು ರೆಡಿ ಆತೀರ್ ಲೈಟ್ ಮಾಡ್ಲಿ ಕತ್ತಲು ಕತ್ತಲ ತುಲಿ ದಿಯನ್ ಅವಲಿತ್ತನು ತುಲಗೆ ಜಂಗನ ಶಾನ್ ಬಾಬಾ ಚೂಚಿದೆ ರಾತ್ರಿ ಇಕ್ಕನ ಇದ್ರೆ ಜಂಗನ ಶಾನ್ ಬಾಬಾಗೆ ಇತ್ತ ತುಲೆ ಏತ ಸೋಕಡು ಜೇದೇರು ಸಾನ್ವಿ ಅಲ್ಲೇ ಅಮ್ಮ ತುಲೆ ಬಿದಾಡ್ತೀನಿ ಸಣ್ಣ ಅಮ್ಮ ಬಿದಾಡ್ತೀನಿ ತುಲೆ ಬಂಗಾರು ಓಯ್ ನೇಣು ನೇಣು ನೇಣ ನೇಣ ನೇಣು ನೇಣ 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 ಪೂರ ಬಿದಾಡ್ದೇರಿ ಆ ದೊಡ್ಡ ಪೊಗ್ಗ ಉಂಡಿರ್ನ ಗೊಬ್ಬನ ಉಂಡು ಬಾಬು ಅಕ್ಕಲೆ ಅಕ್ಕಲೆ ಗೈಸ್ತುಲೆಂಗಲ ಸಣ್ಣ ಬಾಬಾ ಹೆಂಚಲ್ಲ ಫೈನಲ್ ಇಲ್ಲ ಕೀರು ಅಂಡ ಅಡಿಗೆ ಜೆತ್ತೇರು ಕೂಡ ಅತ್ತೆ ಸಣ್ಣ ಓಯ್ ಬಾಬಾ ಇರ್ನ ಅಜ್ಜರ್ನ ಪದ್ದಲಕ್ಕೆ ಏನೊಂದುಂಡು ಜೋರುಡು ಗೈಸ್ತುಲೆ ಬಿದಾಡಿ ಅಂಕಲ್ ಧನುಷರ್ಲ ಪೂರ ಝೂಮ್ ಮಾಡಿ ಸಣ್ಣ ದೂರ ಪೋಪುನ್ ಸಣ್ಣ ದಾದೆ ಗೀತಾ ಓಲ್ ಗೀತಾ ಗೀತಾ పోయిన దూరం పోయింది గీత బ్యాగ్ కనరే పోయినే కీ దియారే పోయిని కీ దియారేగు ಬೇಗ ಬನ್ನಿ ಬನ್ನಿ ಕೊಡ್ತಾಂಡ್ ಬನ್ನಿ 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 ಗೀತಾ ದೊಡ್ಡಮ್ಮ ಬರ್ತಿರ್ತಾರೆ ಮೇರೆಲ್ಲ ದೊಡ್ಡಮ್ಮ ಅಬ್ಬಾ ಕುಲ್ತೀನಿ ಗೈಸಂಗಲ್ಲ ನಾಷ್ಟ ಮಾತಾಂಡ್ ಸಾನ್ ಬಾಬಾ ತುಲೆ ಮೂಲ ಮಂಗನಕ್ಲೆ ಅಂತೂ ಒಂದಿಲ್ಲಲು ಮಂಗನಕಲ್ನ ಫ್ಯಾಮಿಲಿ ಉಂಡು ತುಲೆ ಅವು ಪೇಂಟು ಪಿಂತುಲ ಎಸ್ ಹೋಕು ಸಣ್ಣ ಎಷ್ಟು ಪೇಂಟು ಪುಂಡು ಅದೇ ರಡ್ಡ ಮಂಗನಕಲು ಮೂಜಿ ಮಂಗನಕಲು ಇಲ್ಲತೆ ಮೂಲ ಮೂಜಿ ಮಂಗನಕಲು ಅಂತೂ ಒಂದಿಲ್ಲ ಅಲ್ಲಿ ತಿಳಿ ಜಂಪಿಂಗ್ ಒಂದು ಬೇ ಪೋಯಾ ಬರ್ತಾಂಡ ಅಲ್ಲಿ ಕಲ್ಕೊಂಡಿಲ್ಲಾರ ನಂಗೆ ನಿಗುಲ ಗುಲ್ಲ ಹನ್ನೊಂದಿಲ್ಲಾರ ಯಾವ ಮಂಗೆ ಯಾವ ನನ್ನ ತವಲ್ ಮಂಗೆ ಅಂತ ಪೋಯ್ ಸಾವಿನ ಅಜ್ಜಿ ಕತೆ ಒಂದೊಂದು ತುಳಿ ದೊಡ್ಡ ಸಣ್ಣ ದೂರ ಹೋಪಿನ್ನಮ್ಮ ಒಂದು ಕಾಲ್ ಮಲ್ಕ್ಲೆ ಕಾಲ್ ಮಲ್ಕ್ ಮಾತಿರ್ಲಿ ಬಾಬಾ ಚಿಕ್ಕಿದೆತ್ತು ಕರ್ನಿ ಅಲ್ಲದೆ ದೇಶು ಬಾಲ್ದು ಕೊಡ್ತೀರಿ ಹಿರಿಯತ್ ಮಂಕಿತು ಹಿರಿಯತ್ ಮಂಕಿತು ಯಾರೇತು ಗೈಸಂಗಲ್ ಬತ್ತ ರೀಚ್ ಆಯ ಟೆಂಪಲ್ಗೆ ಸತ್ತಲ್ಲಿ ಪೂರ ಪೋಂದಿರ್ಲೇರು ಅಜ್ಜೆಲ್ಲ ಫುಲ್ ಎದುರು ಪೋಂದಿರ್ಲೇರು ಮತ್ತೆ ತಕ್ಕಿ ಪೂರ ಪಿರಾಡ್ ಬರಂದಿರ್ಲೇರು ಮೂರು ತೆಮ್ಮಲ ತಂದು ಬರ್ಪೇರ್ ಮಾಡ್ರೆ ಅತಿ ಸೊ ಪೋಯ್ ಮಸ್ತ್ ಪಿದಾಡ್ ಲೈನ್ ತೋಜೊಂದುಂಡು ಇತ್ತೇನೆ ಕಾಂಡೇನೆ ಸೊ ಪೋಯ್
ಮೂಲ್ಗೆ ಅದಕ್ಕೆ ಆನೆನ್ ನಾಡೊಂದು ಬರೋದಿಲ್ಲ ಎಂಗ್ಲೆ ಗೊತ್ತು ಜಾನ ಮೂಲು ಉಂಡ ಇದ್ದಂತ ಗೊತ್ತು ಈಗ ಹೋಗಿಲ್ಲ ತುಲಿ ಅಮ್ಮನ ಮಕ್ಕಳು ಲೈನ್ ಕುಂತಿದ್ದೇನೆ ಮಸ್ತ್ ಜನ ತುಲಿ ಜನ ಭಯಂಕರ ಇದು ಗಂಟೆ 8:30 8:45 ಆಗಿ ಪಾತಿ ನಮ್ಮ ಬೆಳೆ ಹೋಗಿಲ್ಲ ಇದು ದೊಡ್ಡಲ್ಲೇ ತರ್ಬಾರ ಪ್ರಜ್ಞಾ ಇನ್ನ ಇಡ್ಲಿ ಸಾಂಬಾರು ಇಡೆಗೆ ಖಾಲಿ ಆಗ್ತದೆ ಇರ್ಬೋಡ್ಗೆ ಇರಬಹುದು ಸ್ವಲ್ಪ ಪೋಯ್ ಹಂಚ್ಬೋದಲ್ಲ ದೂರ ಬೈ ಧರ್ಮಸ್ಥಳದ ಪಾರ್ಕ್ ಟೆಂಪಲ್ ಸೈಡ್ ಜಲದನ್ನು ಮೀನು ತುಳಿಬೋದಿಲ್ಲ 2x ಇಡ್ತದೆ 2x ಮೂಲ್ ತುಳಿ ಸಾನು ಕಲರ್ ಕಲರ್ ಉಂಟು ನಮ್ಮ ಬತ್ತಿನ ಮೀನು ತಿಂದು ಕಲರ್ ಮೀನದೆ ಆರೆಂಜ್ ಕಲರ್ ಉಂಟು ಯೆಲ್ಲೋ ಕಲರ್ ಉಂಟು ಮೀನುಂಟು ಇತ್ತೆ ನಮ್ಮ ಸುಬ್ರಹ್ಮಣ್ಯಗೆ ರೀಚ್ ಆಯ ಮೂಲು ಪರಕೆದ ಒಂಜಿ ಪಾಡ್ರಪ್ಪುಂಡು ಎನ್ನ ಕೈಟ್ ಗಂಟುಂಡು ನಿಕುಲು ಮಸ್ಚನ್ನ ತೂದು ಮಸ್ಚನ್ನ ಕೇಂದರ್ಲ ಕೈಟ್ ಗಂಟು ದಾದಿ ಬಂದು ಸೊ ಮೂಲು ಪರಕೆ ಪಾಡಂಡ ಪೋಪುಂಡು ಅದಕ್ಕೋಸ್ಕರ ನಮ್ಮ ಮೂಲು ದಿತ್ತನೊಂದುಲ್ಲ ತೊಲೆ ಸುಬ್ರಹ್ಮಣ್ಯಕ್ಕೆ ಬರ್ತಾ ಫುಲ್ ಬ್ಯಾಚ್ ಆಗ್ತದೆ ಒಂದು ಮಾತು ಚೋಚಿದೆ ಶಿಟ್ಟಿತ್ತು ಕೊಟ್ಟು ಒಂದು ಟೆಂಪಲ್ ತಂತು ಜಲ ನೀರು
ಇಲ್ಲ ಪಪ್ಪ ಪೂಜೆ ವರ್ಕ್ ಒಂದಿಲ್ಲ ಕೌಂಟರ್ ನಾನು ತುಂಬ ಪಡಿಸಿದವರ ಪಿನ್ನಮ್ಮ ದರ್ಶನ ಅಂತದ್ದು ತಿಕ್ಕಲಿಗೆ ಯಾವಿ ಯಾವಿ ಎಲ್ಲ ಜಾರು ಸೌತಕ್ಕ ಬತ್ತ ಗಣಪತಿ ದೇವಸ್ಥಾನ ಮುಂತಲೆ ಮಂಕಿನ ಹಾಕೊಳ್ತಲೆ ಅಲ್ಲಿ ಮಂಕಿನ ಹಾಕಲಿ ತಿನ್ಪಿನಿ ಸಲ್ಲ ಅಲ್ಲಿ ಅಲ್ಲಿ ಮಮ್ಮಮ್ ತಿನ್ಪಿನಿ ಅಲ್ಲಿ ಮಮ್ಮಮ್ ತಿನ್ಪಿನಿ ಅಂದಿ ತಿರುಮಲ ಮಂಕಿನ ಹಾಕಲಿ ತೆಕ್ಕರೆ ತಿನ್ಪುಂಡಲ್ಲ ತೆಕ್ಕರಲ್ಲಿ ಕೆಲಗೈಸಂಗಲ್ಲ ಬ್ರೌಡ್ ಅಂತ ತೆಕ್ಕರೆ ತಿನ್ಪಿನಿ ತೆಕ್ಕರೆ ತಿಳಿ ತಿನ್ಪಿನಿ ಅಯ್ಯ ತಿರ್ತು ಬಡ್ಡಿ ತಿರ್ತು ಬಡ್ಡಿ ಮರೆ ಅಲ್ಲೇ ಅವಲಂಚಿ ಕುಚ್ಚಿದ್ದಂಗೆ ಬನ್ನಿ ನಾನಾ ಹಾಕೊಂದಿನ ಗೈಸ್ ಹೆಂಗಲ್ಲ ಕೈಕಲ್ ಬತ್ಕೊಳ್ದೇನೆ ಮಂಕಿ ಅಪ್ಪ ತಿಂತೀನಿ ಸಣ್ಣ ತಿಂದ ಅಪ್ಪ ಕೊರ್ಲೆ ಬನ್ನಿ ಏನಿಗೆ ಅಪ್ಪ ಬೋರ್ಡ್ ಬನ್ನಿ ಅಪ್ಪ ಅವು ಕೈ ತಗೊಂಡ್ರ ಅಡ್ಡಿ ಬಟ್ಟಕ ಬಟ್ಟಕ ಗೈಸ್ ತುಯರತ್ತೆ ಏನಿತ್ತ ವೀಡಿಯೋ ಸುಬ್ರಹ್ಮಣ್ಯ ಧರ್ಮಸ್ಥಳಕ್ಕೆ ಹೋತಿನ ಸೊ ಮಸ್ತ್ ಜೋಶುಡ್ ಏನಿದೈತೆ ವೀಡಿಯೋಸ್ ಪ್ರಮಾಣ ಪಡ್ ಬಂದು ಬಟ್ ಸಾನ್ವಿ ಮಸ್ತ್ ಚೊರೆ ಕಟ್ಟೋಂತೀರ ಅಂಚ ಅದು ಕಂಡಿಡ್ ಬೈಮುಟ್ಟು ಪತ್ತೋಡಂಡು ಅಂಚ ಅದು ಕರೆಕ್ಟ್ ಅದು ವೀಡಿಯೋಲ ಮಲ್ಪರ ಈ ವೀಡಿಯೋ ಬರೋ ಮಲ್ದಿನ ಮೆಗ್ಗೆ ಸೊ ಆಯ್ಗ್ಲ ಪಾಪ ಸಾಕ್ಲಾ ಅಂತಂಡು ಹೆಂಗಲ್ಲ ಸಾನ್ ಬಾಬನ ಪೋಕ್ರೇಡು ಅಂಚಾದ ಸೊ ಅಂಚನೆ ಇನ್ನಿತ ವೀಡಿಯೋ ಈತೆ ಗೈಸ್ ಇನ್ನಿತ ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ನಮ್ಮ ಹೋಮ್ ಪ್ರಾಡಕ್ಟ್ಸ್ ಬರೋ ಬೋರ್ಡ್ ಇತ್ತಂಡ ಬೈ ಮನ್ಪ್ಲೆ ಗೈಸ್ ಸೊ ಸ್ಕ್ರೀನ್ ನಂಬರ್ ಪಾಡೊಂದಿಲ್ಲತಿಲೆ ಆ ನಂಬರ್ಗೆ ಹಾಯ್ ಮಲ್ಪ್ಲೆ ನಮ್ಮ ಉಪ್ಪುನ ಪ್ರಾಡಕ್ಟ್ಸ್ ಡೀಟೇಲ್ಸ್ ಪೂರೆಲ್ಲ ತಿಕ್ಕೊಂಡು ನಿಕ್ಲಿಗ ಸೊ ಸಪೋರ್ಟ್ ಮನ್ಪ್ಲೆ ಇದನ್ ಬಂದು ಇಂಥ ಬ್ಲಾಗ್ ಇಡಗೆ ಏನ್ ಮನ್ಪೆ ನೆಕ್ಸ್ಟ್ ಬ್ಲಾಗ್ ತೆಕ್ಕಾಗ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್.